ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ಯಾನಿನಿ ಸಂಡೇದ ಬ್ಲಾಗ್ ಮಲ್ತೊಂದುಲ್ಲೆ ಸುಮಾರು ದಿನ ಬ್ಲಾಗ್ ಮಲ್ತಿಚ್ಚಿ ಅಂಚ ದಿನೊಂಜಿ ಬ್ಲಾಗ್ ಮಲ್ಪುಗ ಬಂದು ಮತ್ತೆ ಸಂಡೇ ಚಾ ಮಲ್ಪರ್ ರೆಡಿ ಮಲ್ತೊಂದುಲ್ಲೆ ದೋಸೆಗೆ ರೆಡಿ ಮಲ್ದೇನು ಜೋಕುಲ್ಲ ಪುರ ಲಕ್ಕದಿಚ್ಚೇರು ಈ ಕೈಪುಗೇನು ಬೆಂಡೆ ಮೂರ್ತುದಿತ್ತೆ ಇನ್ನು ನಾನ್ ವೆಜ್ದಲ್ಲಿ ಇತ್ತೆ ಮಲ್ತೊಂದಿಚ್ಚಿ ಬೈಯಾಗಿ ಮಲ್ಪುವೆ ಬಂದು ಮದ್ಮೆ ಪೋರುಂಡು ಮತ್ತು ಮದ್ಮೆದ ರೆಡಿ ಅನ್ನಗನೆ ಕೂಡ ನಾನ್ ವೆಜ್ ಪೂರ ಮಲ್ಪರ್ಪುಂಡು ಮಸ್ತ್ ಟೈಮ್ ತಗೊಂಡು ಬೊಕ್ಕ ಮದ್ಮೆ ಎಲ್ಲ ಈ ಸರಿ ಲಾಕ್ಡೌನ್ ಬೊಕ್ಕ ಫಸ್ಟ್ ಟೈಮ್ ಮದ್ಮೆಗೆ ಬೋಪಿನ ಒಂಚೂರು ಅಂಚದು ಎಕ್ಸೈಟ್ಮೆಂಟ್ ಉಂಡು ಬೊಕ್ಕ ನಾನು ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಮತ್ತೆ ಮದ್ಮೆ ಪೋರೆ ರೆಡಿ ಆಯ ಇರುವೆಲ್ಲ ರೆಡಿ ಆತ ಮದ್ಮೆಗೆ ನಾ ಫ್ಯಾಮಿಲಿ ಮೆಂಬರ್ಸ್ ಮಸ್ತ್ ಜನ ಇತ್ತಾರೆ ಅಣ್ಣನಗುಲು ಇತ್ತಾರೆ ಬಾಬಿನಗುಲು ಪೂರ ಬೈದಿತ್ತಾರೆ ಬೊಕ್ಕ ಪೂರ ತಿಕ್ಕಿಲ ಕಾಂಡು ಮಸ್ತ್ ಟೈಮ್ ಹಿಡಿದು ಬೊಕ್ಕ ಮಸ್ತ್ ಗಮ್ಮತ್ ಅಣ್ಣ ಮಾತ್ರ ದೇವಸ್ಥಾನೋಡು ಮದ್ಮೆ ಇತ್ತನು ಅಂಚದು ಇರೇತ ವಣಸ್ ಇತ್ತುಂಡು ಇರೇಟ್ ವಣಸ್ ಪನ್ಪುನ ಪಂಡ ಹಿಂಗೆ ಮಸ್ತ್ ಇಷ್ಟ ಇಜ್ಜಿಂಡಲ್ಲ ಪ್ಲೇಟ್ದ ವಣಸ್ ಹಿಡ್ದು ಇರೇತ ವಣಸ್ ಮಸ್ತ್ ಇಷ್ಟ ಆಪುಂಡು ಬೊಕ್ಕ ಭಟ್ರನಗಲ ಪೂರ ಐಟಮ್ ಮಸ್ತ್ ಎಡ್ಡೆ ಇಪ್ಪುಂಡು ಐತ ಟೇಸ್ಟೇ ಬೇತೆ ಇಪ್ಪುಂಡು ಬೊಂಬಾಡೆ ಹೆಚ್ಚ ಅದು ಕಮ್ಮಿ ತಿಕ್ಕು ನಿಂಚ ಇರೇಟ್ ಟೇಬಲ್ ಡುಕುಲ್ದು ವಣಸ್ ಮಲ್ಪರೆಗ್ ವಣಸ್ಲ ಮಸ್ತ್ ಟೇಸ್ಟ್ ಇತ್ತುಂಡು ಮದ್ಮೆಗೆ ಪೋದ್ಲ ಬತ್ತಂಕುಲು ಮದ್ಮೆ ಪೂರ ಗಮ್ಮತ್ ಇತ್ತನು ಮಸ್ತ್ ಮಸ್ತ್ ಜನ ತಿಕ್ಕಿಯರು ಎನ್ನ ಕೆಲವು ಸಬ್ಸ್ಕ್ರೈಬರ್ನಗುಲ್ಲ ತಿಕ್ಕಿಯರು ಮೂಜಿ ನೀರುಳ್ಳಿಗೆ ತಂದೆ ಒಂದು ನೀರುಳ್ಳಿ ನಾನು ಸಣ್ಣ ಕಟ್ ಮಾಡ್ತುನ್ವೆ ಮತ್ತು ಇನ್ನು ಅಕ್ಕ ಚಿಕನ್ ಕಂಡ್ರೆ ಪೋತುಲು ಚಿಕನ್ ಕನ್ನಡ ತುಂಬ ಎನ್ನ ರೆಡಿ ಮಲ್ಪೇನು ಚಿಕನ್ ಪತ್ತಂಬನ್ನ ಮುಟ ಸಣ್ಣ ಮೂರೋಡೊಂದೇನು ನಿನ್ನೆಕ್ ಚಿಕನ್ದ ರೆಸಿಪಿ ಮಲ್ಪನಗ ತಾರಾಯಿ ಪಾಡುಜಿ ತಾರಾಯ್ದ ಪೇರ್ ಪಾಡ್ದು ಮಲ್ಪೋಡು ಬಂದುಲ್ಲೇನು ಅಂಚ ನಿಗಲೊಟ್ಟು ಶೇರ್ ಮಲ್ಪೇನು ರೆಸಿಪಿ ಅನ್ನು ಇನ್ನು ನೆಕ್ಸ್ಟ್ದ ಒಂದಿಟ್ಟು ಪಾಡುವೆ ಫಸ್ಟ್ ಏನೊಂದು ವ್ಲಾಗ್ ಪಾಡೋನ್ವೆ ಅದು ಬೊಕ್ಕ ರೆಸಿಪಿ ಪಾಡುವೆ ಸಣ್ಣ ಮೂರೋಡು ಅದಕ್ಕೆ ಪಕ್ಕ ಫ್ರೈ ಆಪುಂಡು ಮೂಜಿ ನೀರುಳ್ಳಿನ ಕಟ್ ಮಲ್ತನ್ವೇನು ಇತ್ತ ನೀರುಳ್ಳಿ ಪೂರ ಕಟ್ ಮಲ್ತಿಗೆ ತುಂಡೆ ನನ್ನ ಚಿಕನ್ ಮಲ್ಪರೆ ರೆಡಿ ಮಲ್ಪೇನು ನೆಟ್ಟೇನು ರೆಸಿಪಿ ತೋಜಾವುಜಿ ನಿಗಲಿಗೆ ರೆಸಿಪಿ ಅನ್ನು ನೆಕ್ಸ್ಟ್ ತೋಜಾವೆ ಪಂಡದ ನೆಕ್ಸ್ಟೇ ತೋಜಾವೆ ಖಾಲಿ ಜಸ್ಟ್ ನೀನು ಬ್ಲಾಗ್ ಮಲ್ತೊಂದುಲ್ಲೆ ಬಂದು ಸಂಡೇ ಇಂಚಿ ನನ್ನ ರುಟೀನ್ ಇತ್ತು ನಾವೇನು ಅನ್ನಿಗಲ್ ನೋಟು ಶೇರ್ ಮಲ್ತೊಂದುಲ್ಲೆ ಮತ್ತು ಮ್ಯಾರಿನೇಟ್ ಮಲ್ತದ್ದು ಏನು ಚಿಕನ್ ಮ್ಯಾರಿನೇಟ್ ಮಲ್ತೊಂತೆ ಪೂರ್ತಿ ಇಪ್ಪಡು ಬಂದಂಚೂರು ಎಡ್ಡೆ ಟೇಸ್ಟ್ ಬರೋಡು ಚಿಕನ್ ಮಲ್ತಿನ ಐಕೋಸ್ಕರ ಏನು ಅಂಚ ಮ್ಯಾರಿನೇಟ್ ಮಲ್ತೊಂದುಲ್ಲೆ ಅಂಚ ಮ್ಯಾರಿನೇಟ್ ಮಲ್ತುಂಡ ಎಡ್ಡೆ ಆಪು ಚಿಕನ್ ಅವ್ರ ಟ್ರೈ ಮಲ್ಪಲೆ ನಿಗುಲ್ಲ ಇಂಕ್ ಮಸ್ತ್ ಇಷ್ಟ ಆಪು ಮ್ಯಾರಿನೇಟ್ ಮಲ್ತು ಚಿಕನ್ದ ಗ್ರೇವಿ ಏನೆಲ್ಲ ಮಲ್ಪರೆ ಇತ್ತೆನ್ನೆಕ್ಕು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಎಲ್ಲ ಪಾಡೊಂದಿಲ್ಲ ಬೊಕ ಇಂಕ ಮಸ್ತ್ ಜನಕ್ಕೆ ಏನೋರು ಅಟ್ಟಿಲ್ದು ಇಂಟ್ರೆಸ್ಟ್ ಎಂಚ ಅಟ್ಟಿಲ್ ಕಲ್ದಿನಿ ಅಂತ ಹತ್ರ ಇಂಕ ಅಟ್ಟಿಲ್ದು ಮಸ್ತ್ ಇಂಕ ಇಂಟ್ರೆಸ್ಟ್ ಉಂಡು
ದಯಪಂಡ ಎನ್ನ ಅಮ್ಮಲ ಎಡ್ಡೆ ಅಟ್ಟಿಲ್ ಮಲ್ಪುವೆರು ಇವಾಗ ಎನ್ನ ಚಿಕನ್ ಮಲ್ಪುವೆರು ಎನ್ನ ಅಜ್ಜಿಲ ಮಲ್ತೊಂದಿತ್ತೇರು ಎನ್ನ ದೊಡ್ಡ ಅಂತ ಎನ್ನ ಫ್ಯಾಮಿಲಿ ಮಾತೆರೆಗ್ಲ ಅಟ್ಟಿಲ್ಡು ಮಸ್ತ್ ಇಂಟ್ರೆಸ್ಟ್ ಉಂಡು ಅವೆಲ್ಲ ಚೂರು ಎಂಕ್ ಬೈತೀನಿ ಜಾಸ್ತಿ ತನಕ ಜನ ಚೂರು ಒಳ್ಳೆ ಎಂಕ್ ಬೈತೀನಿ ಅಂಚ ಅದು ಎಂಕ್ಲ ಒಂಜಿ ಅಟ್ಟಿಲ್ಡು ಇಂಟ್ರೆಸ್ಟ್ ಎಂಕ್ ಅಟ್ಟಿಲ್ ಮಲ್ಪಂಡ ಮಸ್ತ್ ಇಷ್ಟ ಆಗ್ತದೆ ಚಿಕನ್ ರೆಡಿ ಆಂಡೆ ಚಿಕನ್ ರೆಡಿ ಆಯ್ನಕ್ಕೆ ಅಂತ ಕಸೂರಿ ಮೇಥಿ ಪುಡಿ ಮುಪ್ಪ ಹಿಂಗೆ ಮುಂದೆ ಟೇಸ್ಟ್ ಮಸ್ತ್ ಎಡ್ಡೆ ಹಾಪಿನಿ ಚಿಕನ್ದ ರಸ ಮಲ್ತಂಡ ಎಡ್ಡೆ ಟೇಸ್ಟ್ ಬರ್ಕೊಂಡು ನಮ್ಗೆ ಪಾಡಿ ಸರ್ ಮಸ್ತ್ ಮಾಡು ಒಂಚೂರು ಕೈ ಹಾಕ್ಕೊಂಡು ಲಿಮಿಟೆಡ್ ನಿಖಲ್ ನಾ ಎತ್ತು ಚಿಕನ್ ಮಲ್ದರ ಐತೆ ಸ್ವಲ್ಪ ಪಡ್ಲೆ 20 kg ಮಲ್ದೀನಿ ಅಂಥದ್ದೊಂದು ಅದು ಪಾಡಿ ಮತ್ತು ಚಿಕನ್ ರೆಡಿ ಆಯ್ತು ಆಯ್ತಾ ಒಂದಿನ ಟೇಸ್ಟ್ ತುವರ ಕೊರೊಂದಿಲ್ಲ ನಾನು ಬಿಚ್ಚುಂಡು ಚಪ್ಪ ಎಡಪಂಡ ಚೂರು ಶುಕತನ ಅಂಚದ ನಿತ್ತೆ ಅಂಟಿನೆಲ್ಲ ಬರ್ರೆ ಬಂಡಿರೆ ಗಾಡಿ ಬರೋ ಪೋಂದಿಲ್ಲ ಗೊಬ್ಬುನು ಏರು ಏರಾಯ್ ಇಂಕುಲಿಂಚನೆ ಮಸ್ತಿ ಮಜಾ ಹಾಕಡು ಹೇರ್ ಸ್ಟೈಲ್ ಮಲ್ತೊಂದಿತ್ತೀನಿ ಎನ್ನಕ್ಕ ಹೇರ್ ಕಟ್ಟೊಂದಿತ್ತಲ್ಲಿ ಮಾತಿರ್ಗಿಲ್ಲ ಸಾಗರ ಚೋಟಿ ಕಟ್ರೆಗ ಗಲಿಗೆ ಸಾಗರ ಚುಟ್ಟಿ ಕಟ್ಟನ ಮಸ್ತ್ ಸಿಲ್ಕ್ ಇತ್ತಂಡ ಹೇರ್ ಪಕ್ಕಾ ಪೂಜೋ ಸರಿ ಅದು ಬರ್ಪುಜಿ ಮೊನ್ನ ಒಂಚಿ ತಾರೆ ಮಸ್ತ್ ಸಿಲ್ಕ್ ಉಂಡು ಅಂಚೆ ಟ್ರೈ ಮಲ್ತೊಂದಿತ್ತಲು ಒಂದಿನ ಸಂಡೇದ ಬ್ಲಾಗ್ ಎಂಚಾತಿನ ಪನ್ನೆಗುಲು ಕಮೆಂಟ್ ಮಲ್ಪಲೆ ನಿಕಲೆ ಇಷ್ಟ ಅಂಡ ಒಂಚಿ ಲೈಕ್ ಮಲ್ಪಲೆ ಬಕ ಏರ್ ಸಬ್ಸ್ಕ್ರೈಬ್ ಮಲ್ಚಿರಕುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಮೂಜಿ ಜನಕ್ಕೆ ಹೇರ್ ಸ್ಟೈಲ್ ಮಲ್ದಿತ್ತಲು ಕೆಲವರಿಗೆ ಉಲ್ಟಾ ಕೆಲವರಿಗೆ ಸೀದಾ ಇಡೆಗೆ ನೀನಿತ ಬ್ಲಾಗ್ ಎಂಡ್ ಮಲ್ತೊಂದುಲ್ಲೆ ನಿಕಲೆ ಇಷ್ಟ ಅಂಡ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ತಿರಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.